ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಇನಿ ಅನ್ನಿಕ್ಲಿಗ್ ಎಗ್ ಪೆಪ್ಪರ್ ಮಸಾಲ ಎಂಚ ಮಲ್ಪುನೊಂದು ತೋಜವೆ. ಉದಕ್ಕೆ ನಾನು ಕೆಂಪು ಮುಂಚಿ ಚೂರ್ಲ ಯೂಸ್ ಮಲ್ತಜಿ ದಟ್ ಪೂರ ಎಡ್ಡೆ ಮುಂಚಿ ಯೂಸ್ ಮಲ್ತದೆ ಮಲ್ದನ. ಎಡ್ಡೆ ಮುಂಚಿ ಜೀವಗ್ಲ ಭಾರಿ ಎಡ್ಡೆ ಉಂದಿತ ದಪ್ಪದ ಗ್ರೇವಿ ಭಾರಿ ರುಚಿ ಹಾಕೊಂಡು ಸುಲಾಬಲ ಉಂಡು ಮಲ್ಪರೆ ಬಲೆ ಎಂಚ ಮಲ್ಪುನೊಂದು ತೂಕನಮ. ಫಸ್ಟ್ಗೆ ಮುಲ್ಲಮ್ಮ ಡ್ರೈ ರೋಸ್ಟ್ ಮಲ್ಪುಗ ಮಸಾಲೆನು ಮುಲ್ ಮಲ್ಲ 2 ಚಮಚೋಡು ಎಡ್ಡೆ ಮುಂಚಿದ ತೊಂದಾನ ನೆಕ್ ಒಂಜಿ ಮಲ್ಲ ಚಮಚೋಡು ಕೊತ್ತಂಬರಿದ ಬೀಜ ಪಾಡೊಂದುಲ್ಲೆ ಇತ್ತೆನೆಕ್ ಒಂಜಿ ಎಲ್ಲೆ ಚಮಚೋಡು ಜೀರಿಗೆ ಪಾಡ್ಗ ಖಾಲಿ ಒಂದು ಮೂಜೆ ಮಸಾಲೆ ಒಂದೇನು ನಮ್ಮ ರೋಸ್ಟ್ ಮಲ್ಪೊಡು ಡ್ರೈ ರೋಸ್ಟ್ ಎಣ್ಣೆ ಪಾಡ್ರೆ ಇಚ್ಚಿ 2 ನಿಮಿಷ ಸ್ಲೋ ಗ್ಯಾಸ್ ಇಟ್ಟು ನಮ್ಮ ರೋಸ್ಟ್ ಮಲ್ದೆ ತೊನ್ಗ ಇತ್ತೆ ಗ್ಯಾಸ್ ಆಫ್ ಮಲ್ತದ ಒಂಚೂರು ಒಂದು ಚಪ್ಪೆ ಆವಾಡು ಪುಲಿಯನ್ನು ಮಿಕ್ಸಿ ಜಾರಿಗೆ ಒಂದೇನು ಪಾಡಿಯೇ ಮಿಕ್ಸಿ ಜಾರಡ್ ನಮ್ಮ ಒಂದೇನು ಪೊಡಿ ಮಲ್ಪೊಡು ತುಲೆ ಸಣ್ಣ ಪೊಡಿ ಮಲ್ಪೊಡು ಒಂದು ದಾಲ ಇಚ್ಚಿ ತುಲೆ ಹದ ಇಂಚ ಪೊಡಿ ಮಲ್ತನ್ನ ಆಡು ಒಂದು ಪೊಡಿ ನಿತ್ತೆ ನಮ್ಮ ಸೈಡ್ ಎತ್ತಿಕ ಮೂಲು ಕೂಡ ಬಣಲೆಗೆ ನಾನು 3 ಚಮಚದ ಹತ್ತು ಎಣ್ಣೆ ಪಾಡೊಂದುಲ್ಲೆ ಒಂದು ಎಣ್ಣೆ ಕಾಯಡು ಇತ್ತನಕ್ಕೆ ಇಡೀ ಗರಂ ಮಸಾಲ ಪಾಡ್ಗ 2 ಇಜಿನ್ ತಪ್ಪು ಚಕ್ಕೆ ಕೊಂಚ 4 ಲವಂಗ ಪಾಡಿಗೆ ಒಂದೊಂಚೂರು ಕಾಯೊಂದು ಬನ್ನಾಗ ನೆಕ್ಕಿತೆ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿಯನ್ನು ಮೂಜಿ ಮಲ್ಲ ನೀರುಳ್ಳಿನ ಸಣ್ಣ ಕೊಚ್ಚಿದು ದೊಂದೆ ಇತ್ತೆ ಒಂದು ನೀರುಳ್ಳಿ ಕಾಯಡು ನೀರುಳ್ಳಿ ಒಂಜಿ ಹದ ಗುಲಾಬಿ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು ತುಲೆ ಇತ್ತು ಇತ್ತೆನೆಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಒಂಜಿ ಮಲ್ಲ ಚಮಚೋಡು ಇದು ಒಂದು ಪಜ್ಜಿ ವಾಸನೆ ಪೋನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ತೂಲೆ ನೀರುಳ್ಳಿ ಕಾಯಂಡು ಶುಂಠಿ ಬೆಳ್ಳುಳ್ಳಿಲ ಲಾಯ್ಕ ಕಾಯ್ತುಂಡು ಇತನೆಕ್ ನಮ್ಮ ಪೊಡಿ ಮಲ್ತಿತ್ತನ ಮಸಾಲೆ ಪಾಡ್ಗ ಖಾರ ಜಾಸ್ತಿ ಪೊಡಿತ್ತಂಡ ಜಾಸ್ತಿಲ ನಿಕುಲು ಎಡ್ಡೆ ಮುಂಚಿ ಪಾಡೋಲಿ ಮೂಲಿಯಾನ ಒಂಜಿ ಚಮಚ ಮಂಜುಲ್ದ ಪೊಡಿ ಪಾಡಿಯೇ ನಾವು ವಿಡಿಯೋ ಮಿಸ್ ಆಂಡು ಇತ್ತೆ ಒಂದು ಮಸಾಲೆನ 1 ನಿಮಿಷ ಫ್ರೈ ಮಲ್ಪುಗ ಇಂಚನೆ ರೋಸ್ಟ್ ಮಲ್ಪುಗ ನೆಕ್ ಬೇತಿದ ಆಲ ಪಾಡ್ರೆ ಹೆಚ್ಚಿ ಮಸಾಲೆ ಮೂಲು ಟೊಮೆಟೊ ಪಾಡೊಂದುಲ್ಲೇನು 3 ಟೊಮೆಟೊನು ಇಂಚ ಸಣ್ಣ ಕೊಚ್ಚಿದ ಪಾಡೋಲಿ ಮತ್ತೆ ಒಂಚೂರು ಜಸ್ಟ್ ಇಂಚನೆ ಮಿಕ್ಸ್ ಮಲ್ಪುಗ ಬೊಕ್ಕ ನೆಕ್ ಬಾಯಿ ಮುಚ್ಚಿದು 5 ನಿಮಿಷ ಬೇಯ್ಯಾಡು ಒಂದು ಟೊಮೆಟೊ ಒಂಚೂರು ಲಾಯ್ಕಡು ಬೇಯೋಡು ಸಾಫ್ಟ್ ಆವಡೊಂದು ತುಲೆ ಮೂಲು ಇತ್ತೆ ಟೊಮೆಟೊ ಬೇಯ್ತುಂಡು ಎಣ್ಣೆಲ್ಲ ಬುಡೊಂದು ಬೈತುಂಡು ಎಡ್ಡೆ ಮಸಾಲೆ ಕಾಯ್ತುಂಡು ನೆಕ್ಕಿತ್ತೆ ನಮ್ಮ ನೀರು ಮೈಪುಗ ಒಂಜಿ ಅರ್ಧ ಕಪ್ಪು ನೀರು ಮೈತುಂದುಲ್ಲ ಮೂಲು ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಪಾಡ್ಗ ಮತ್ತು ಜಸ್ಟ್ ಮಿಕ್ಸ್ ಮಲ್ಪುಗ ನೀರು ಜಾಸ್ತಿ ಪಾಡ್ರೆ ಬಲ್ಲಿ ಒಂದು ದಪ್ಪ ಗ್ರೇವಿಯಲ್ಲಿ ಹಾಕಿ ಹಾಕೊಂಡು ರುಚಿ ಹಾಕೊಂಡು ಮತ್ತು ಒಂದು ಕೊದ್ದಿಯೊಂದು ಬರೋದುಂಡು ಕೊದ್ದಿನಾಗ ನಮ್ಮ ಒಂದಕ್ಕೆ ತೆತ್ತಿ ಪಾಡುಡಿತ್ತೆ ಯಾನ್ ಮುಲು ಆಜಿ ತೆತ್ತಿ ಬೇಯ್ಪ ಅದೇ ತೊಂದೆ ಅವೇನಿಂಚ ಕಟ್ ಮಲ್ದೆ 2 ತುಂಡು ಮಲ್ದೆ 2 ಭಾಗ ಒಂದು ತೆತ್ತಿನ ಇಂಚ ಉಲ್ಟ ಪಾಡುಡು ಬೊಂಡು ತಿರ್ತು ಬರ್ಪುರ ಲೆಕ್ಕ ಫಸ್ಟ್ಗೆ ಪಾಡ್ದು ಬಾಯಿ ಮುಚ್ಚಿದು ಒಂಜಿ 5 ನಿಮಿಷ ಬೇಯ್ಪಗ ಅವು ತೆತ್ತಿ ಪೂರ ಮಸಾಲೆ ಹೋಯ್ತು ನೋಡು ಇತ್ತೆ 5 ನಿಮಿಷ ಆಂಡು ಇತ್ತೆ ಒಂದು ತೆತ್ತಿನ ನಮ್ಮ ಉಲ್ಟ ಪಾಡ್ಗ ಜಾಗ್ರತೆ ಪಾಡುಡು ಅವು ಬೊಂಡು ಬುಡ್ರೆ ಬಲ್ಲಿ ಮೆಲ್ಲ ನಿಂಚ ಉಲ್ಟ ಪಾಡ್ಗ. ಫ್ರೆಂಡ್ಸ್, ಎಗ್ ಪೆಪ್ಪರ್ ಮಸಾಲ ರೆಡಿ ಆತುಂಡು ಚಪಾತಿ ದೊಟ್ಟುಗು ಭಾರಿ ಎಡ್ಡದ ಕಾಂಬಿನೇಷನ್ ಒಂದು ಈವನ್ ಉಪ್ಪು ದೊಟ್ಟುಗ್ಲ ನಮ್ಮ ತಿನ್ನೋಲಿ ಸೇಮ್ ಚಿಕನ್ ಪೆಪ್ಪರ್ ಮಸಾಲದ ಲೆಕ್ಕನೇ ರುಚಿ ಹಾಕೊಂಡು ಮುಂದಿನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.